ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆ ನಮಸ್ಕಾರ. ಏನಿ ನಮ್ಮ ಮನ್ಪುಗ ಪೂಂಬೆದ ಒಂಜಿ ಸುಕ್ಕ ಬಾರೆದ ಪೂಂಬೆ ಉಂಡದ ಐತ ಸುಕ್ಕ ಒಂಜಿ ನೆಕ್ ಬೋಟ್ ಇಂಗ್ರೀಡಿಯೆಂಟ್ಸ್. ಬಾರೆದ ಪೂಂಬೆ, ದಾಸಿಮಿ 1 ಸ್ಪೂನು, 1 ಸ್ಪೂನ್ ಕೊತ್ತಂಬರಿ, ಒಂತೆ ಮೆತ್ತೆ, ಬೊಕೊಂತೆ ಜೀರಿಗೆ, ಬೊಕೊಂತೆ ಬೆಳ್ಳುಳ್ಳಿ, ಬೊಕೊಂಜಿ ಇರುವ ಮುಂಚಿ, ಬೊಕ್ಕ ಒಂಜಿ ಕಪ್ಪು ತಾರೆ. ನೇನು ಪೂರ ಮಿಕ್ಸಿ ಪಾಡ್ಗೆತ್ತೆ ನಮ್ಮ ನೇನು ಪೂರ ನಮ್ಮತ್ತೆ ಪುಳಿ ಮುಂಚಿ ಫಸ್ಟ್ ಪಾಡ್ಗ ಬೊಕ್ಕ ಲಾಸ್ಟ್ ಡ್ರೈ ಸುಕ್ಕ ಬೊಕ್ಕ ತಾರೆ ಪಾಡ್ದು ಮತ್ತು ಸಾಮಾನು ಪೂರ ಪಾಡ್ದು ಮಿಕ್ಸಿ ಗ್ರೈಂಡ್ ಮನ್ಪುಗ. ಎಂದು ಮುಂಚಿ ಫ್ರೈ ಮನ್ಪುನಗ ಎಣ್ಣೆ ಪುಡ್ಚಿ ಪಾಡ್ನ ಡ್ರೈ ಫ್ರೈ ಮನ್ಪುಗ ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮನ್ಪುಗ. ಇತ್ತೆ ತಾರೆ ಪಾಡ್ಗ ಇತ್ತೆ ತಾರೆ ಪಾಡ್ದು 2 ಸುತ್ತು ಗರ್ರ ಮನ್ಪುಗ ಆತೆ. ಇತ್ತೆ ಒಂದು ನೈಸ್ ಅಂಡು ಇತ್ತೆ ಮನ್ಪುನ ವಿಧಾನ. 2 ನೀರುಳ್ಳಿ, 2 ಟೊಮೆಟೊ, 3 ಜನ. ಮತ್ತು ಬೊಂಬೆ ದೆಪ್ಪುಗ ಫಸ್ಟ್ ಮುಂಚೆ ಮಸ್ತ್ ನಾರು ದೆಪ್ಪರೆ ಮಸ್ತ್ ದೆಪ್ಪು. ಮತ್ತು ಈ ತುಂಡು నేను ಕಟ್ಟ ಅನ್ಪುಗ ಮುಂಚೆ ನಡುಡ್ದು ಸಪೂರ ಮೂರ್ಗ ನೀನು ಇತ್ತೆ ಒಂಜಿ ಕಡಾಯಿದಿಕ್ಕ ಐಕ್ ಒಂಜಿ ಎಣ್ಣೆ ಪಾಡುಗ ಒಗ್ಗರ್ನೆಗು ಈರುಳ್ಳಿ ಪಾಡುಗ ಬೆಳ್ಳುಳ್ಳಿಲ ಕರಿಬೇವುಲ ಪಾಡ್ಬೇಕಿತ್ತು. ಯಾವುದು ಮತ್ತು ಟೊಮೆಟೊ ಪಾಡುಗ ಇತ್ತೆ ಮೂಜಿ ಸತಿ ಲುಂಬುಡು ಕಲರ್ ಸರಿ ಪೋಡು ಸರಿ ಇಂಚ ಕುಂಟುದು ಪಾಡ್ದು ನಾವು. ಚೂರು ನೀರು ಪಾಡ್ಗ ರುಚಿಗೆ ತಕ್ಕ ಉಪ್ಪು. ಸರಿ ಮಿಕ್ಸ್ ಉಪ್ಪು ಹಾಕಿ ನಮ್ಮತ್ತೆ 10 ನಿಮಿಷ ಮುಚ್ಚಳ ಮುಚ್ಚಿದ್ದು ಬೇಯಬೇಕು. ಮತ್ತೆ ಮುಚ್ಚಳ ಇಟ್ಬಿಡೋಣ ನಾವು. ಕಳಿಕೆ ಮಸಾಲೆ ಪಾಡಬೇಕು.
ಕೊತ್ತಂಬರಿ ಸೊಪ್ಪು ಪಾಡ್ದ ಕೊತ್ತಂಬರಿ ಸೊಪ್ಪು ಪಾಡ್ದ ರೆಡಿ ಹಣ್ಣಂದು ಮಸ್ತ್ ಟೇಸ್ಟ್ ಆದುಪ್ಪುಂಡು ನಿಕ್ಲ ಅವರ ಟ್ರೈ ಮನ್ಪ್ಲೆ ಬೊಂಬೆ ಸುಕ್ಕ ಅವರ ದಿಕ್ಕೇಳು ಮಂತ ಮಸ್ತ್ ಟೇಸ್ಟ್ ಆಪುಂಡು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದೇ ವಿಡಿಯೋ ತಿಕ್ಕುವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.